ಗುಡ್ಲದಕುಲು ಈಸ್ ಅ ಇಮೋಷನ್. ನನ್ನ ಫಾದರ್ ಆತ ಒಂಜಿ ಎಡ್ಡೆ ಪೊಸಿಷನ್ ಇತ್ತಿದ್ದೀರಿ ಮೊದಲ ಬಾರಿ ಕಸ್ಟಡಿ ಇತ್ತೀರಿ. ಬಟ್ ಯಾನ ಮಲ್ಯಾತಿನೇ ಎನ್ನ ಮದರ್ ಫಾದರ್ ಇಲ್ಲಡೆ ರಾಮಾಚಾರ್ಯ ಬಾನಂಪಾಡಿ ಪಂಡು ಹಿರಿಯಡಕ ಕೈತಲ್ಲು ಅವಳು ಅವ್ರನ್ನ ಲ್ಯಾಂಡ್ ಮತ್ತೆ ಎತ್ತಿದ್ದೆ. ಅವಳು ಯಾನ ಬಿಗಿನಿಂಗ್ ಅವಳೇ ಇತ್ತೆ ಇಂಕಲ್ಲ ಬಾರಿ ಇಂಕ ಮೋಕೆದ ಅಜ್ಜೇರಿ ಯಾನ ಅವಳು ಓದೊಂದಿತ್ತೆ. ಹಿರಿಯಡಕ ಎಲಿಮೆಂಟ್ರಿ ಸ್ಕೂಲ್ಡು ನಾನು 7th ಸ್ಟ್ಯಾಂಡರ್ಡ್ ಮಲ್ತೆ ಅವಾಗನೇ ಇಂಕ ಡ್ರಾಮಡು ಭಾರಿ ಇಷ್ಟ. ಇಂಕ ಆ ಡ್ರಾಮಡು ಯಾನು 7th ಸ್ಟ್ಯಾಂಡರ್ಡ್ ಮಗ ಸತ್ಯಹರಿಶ್ಚಂದ್ರ ಬಂದು ಅವರು ಗುರುಕುಲು ಏನೇ ಸತ್ಯಹರಿಶ್ಚಂದ್ರ ಕ್ಯಾರೆಕ್ಟರ್ ಈ ಮಲ್ಪೋಲಿ ಪಂಡ್ದೇನ ಮಲ್ಪಾಯಿರಿ ಅವು ಭಾರಿ ಸಕ್ಸಸ್ ಆಂಡವು. ಆ ಸಕ್ಸಸ್ ಆದ ಅಲ್ದ್ರ ಬೊಕ್ಕ ಅವಳು ಹೈಸ್ಕೂಲು ಕ್ರಿಕೆಟ್ ಪ್ಲೇಯರ್ ಅದಿತ್ತೆ. ಬೊಕ್ಕ ಅವಳೇ ಹೈಸ್ಕೂಲ್ SLC ಮಲ್ತೆ. SLC ಮಲ್ತದ್ದು ಅವಳು ಕೆಲವು ಡ್ರಾಮಾ ಮತ್ತು ಒಂದು ಆ್ಯಕ್ಟಿಂಗು ಭಾರಿ ಒಂದಿತ್ತು. ಅವಾಗ ಇಂದಿರಾ ಗಾಂಧಿ ಪ್ರೈಮ್ ಮಿನಿಸ್ಟರ್ ಐತಿರು. ಅವಾಗ ಇಂದಿರಾ ಗಾಂಧಿ ಪ್ರೈಮ್ ಮಿನಿಸ್ಟರ್ ಆಗ ಇಂಕೆಲ್ಲ ಅಜ್ಜರಿಗೆ ಮಸ್ತ್ ಲ್ಯಾಂಡ್ ಮಾತು ಆಯ್ತು. ಏರು ಒಂದು ಮಲ್ಪೇರ ಅವನೇ ಉಳ್ಬೇರ ಅಗಲಿಗೆ ಒಂದು ಮಲ್ಪಡ ಓಕೆ ಕೊರಡು ಪಡೆದು ಡಿಸೈಡ್ ಆದ್ಕೊಂಡು ಸರಿ ಅಲ್ಲಿ ತಿಡ್ದು ಯಾನು ಅವಳು SLC ಮಲ್ತದ್ದು ಗೋಪಾಲಕೃಷ್ಣ ಅಡಿಗೇರಿ ಪೂರ್ಣ ಪ್ರಜ್ಞಾ ಕಾಲೇಜ್ ಉಡುಪಿ ಅವಳು ಇಂಕ ಸೀಟ್ ಸಿಕ್ಕಂಡು. ಪೂರ್ಣ ಪ್ರಜ್ಞಾ ಕಾಲೇಜ್ ಬಿಡ್ಚಿ ಪೊರ್ಲುದ ಪೊಂಡುಲ್ನ ಕಾಲೇಜ್ ಅಂದ್ಕೊಂಡು ಅಂಚ ಮೊದಲು ಚೇಂಜ್ ಮಲ್ತಂದು ಒಂದು ಮಲ್ತಂದು. ಗೋಪಾಲಕೃಷ್ಣ ಅಡಿಗೇರಿ ಕೂಡ ಅವ್ರು ಮಲ್ಲ ಕವಿಯಾರು ಆರು ಎಂಕಲ್ನ ಫಾದರ್ನ ಊರ್ದಾರು. ಎಂಕಲ್ಲ ಫಾದರ್ ಊರು ಬ್ಯೂಟಿಫುಲ್ ಲೊಕೇಶನು ಬಡಗೆರೆ ಪಂಡು ನಾವು ಒಂದು ಕುಂದಾಪುರ ಅಂತದ್ದು. ಅವಳು ಲಕ್ಷ್ಮೀ ಬಡಗೆರೆ ಲಕ್ಷ್ಮೀ ಜನಾರ್ದನ ಟೆಂಪಲ್ ಪಂಡು. ಬಟ್ ಎಂಕಲ್ನ ಫಾದರ್ ಅವಳು ಇತ್ತಿದ್ದೀರು. ಬಟ್ ಎಂಕಲ್ನ ಮದರ್ದು ಅವಳು ಎಂಕಲ್ನ ಕುಲದೇವರು ಒಂದು ಗೊತ್ತಾಂಡು. ಬಟ್ ಅವಳು ಹೋದ ಲೊಕೇಶನ್ ತುನಾಗ ಎಂಚಿನ ಲೊಕೇಶನು ಭಾರಿ ಬ್ಯೂಟಿಫುಲ್ ಲೊಕೇಶನ್. ಒಂಜಿ ಕಡೆ ಸಮುದ್ರ, ಒಂಜಿ ಕಡೆ ರಿವರ್, ಮಧ್ಯ ದೇವಸ್ಥಾನ ಅಂಚಿನ ಒಂಜಿ ನಮ್ಮ ಊರದ ಒಂಜಿ ಒಂದು ನೇಚರ್ ಒಂಜಿ ಒಂದು ಭಾಳ ಡಿಫ್ರೆಂಟ್ ಆದಿತ್ತು. ಎಡ್ಬೇಕ ಯಾನು ನಂಬರ್ ಹೆಸರು ಮಲ್ತೆ ಪ್ರತಿ ವರ್ಷ ಏನು ಪೋಂದಿತ್ತೆ ಒಂದು ಮಲ್ತೆ ಅವು ಇದಾನೆ ಬಂದಾಗ ಮದ್ಮೆ ಆಯ್ಬೇಕ ಅವು ಏನು ಪೋರೆ ಒಂದು ಮಲ್ತೀನಿ ಒಂಚೂರು ಬೆಟ್ರ್ ಒಂದಾಂಡು. PUC ಒಂದು ಮಲ್ತದ್ದು ಮತ್ತು ಪಾಸ್ ಮಲ್ತದ್ದು ಮತ್ತು ಒಂದು ಮಲ್ಪ ಮಗ ಮೈಸೂರು ಫಾದರ್ ಇರ್ತಾರೆ ಅಡೆಗೆ ನಮ್ಮ ಮದರ್ಲಿ ಇರ್ತಾರಲ್ಲ ಅಡೆ ಬರ್ತೀವಿ. ಅವಾಗ ಈ ಮೆಡ್ರಾಸ್ದಾಗಲು ಸೌತ್ ಇಂಡಿಯನ್ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಒಂಜಿ ಓಪನ್ ಮಲ್ಪಡು ಆ ಪಂಡು ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಮತ್ತು ಹೆಂಗಲು ಬತ್ತಂಡು ಯಾನು ಈಗ ಅಪ್ಪ ಹೆಂಗೆ 21 ವರ್ಷ 1972 ಒಂದು 22 ವರ್ಷ ಅವಾಗ ಯಾನು ಅಪ್ಲಿಕೇಶನ್ ಪಾಡಿಯ ಅಪ್ಲಿಕೇಶನ್ ಮತ್ತು ಪಾಡ್ದು ಫೋಟೋ ಒಂದು ಬಂತಿದ್ದಿ ಇಂಕ ಮೆಡ್ರಾಸ್ ಸೋತಿದ್ದಿ ಯಾರಿಗೆ ಅಪ್ಪ ಇಂಕ ತಮಿಳ್ದೆಲ್ಲ ಗೊತ್ತಿದ್ದಿ ಮತ್ತೆ ತುಳು ಗೊತ್ತನು ತುಳು ಎರಡು ತುಳುಲ ಗೊತ್ತನು ಬ್ರಾಹ್ಮಣನ ತುಳುಲ ಗೊತ್ತನು ಬ್ರಾಹ್ಮಣ ಅಷ್ಟನ ನಾನು ಬಂದು ನಮ್ಮ ತುಳುಟು ಉಣಸಾಣ ಬಂದು ರೆಡ್ ತುಳು ಉಂಡು ಐಶ್ವರ್ಯನ ತುಳು ಬೇತೆ ಎಂಕಲ್ನ ಬ್ರಾಹ್ಮಿನ್ಸ್ ಒಂದು ಅವು ತುಳು ಬೇತೆ ರೆಡ್ ತುಳು ಉಂಡು. ಬಟ್ ಅವಳು ಎಂಚಿನಾಂಡು ಎಂಕ ಇಂಟ್ರ್ಯೂ ಬತ್ತಂಡು ಯಾನ್ ಎಂಚಿನ ಮಲ್ತೆ ಮೈಸೂರುಡು ಜಂಪ್ ಮಲ್ತೆ ನಾನು ಊರುಡ್ದು ಪೋಕ ತೂಕ ಒಂಜಿ ಇನ್ಸ್ಟಿಟ್ಯೂಟ್ ನಮಕ್ ಎಂಚಿನ ಒಂದು ಚಾನ್ಸಸ್ ಸಿಕ್ಕುವ ಅಂಚ ಮಂಡ ಸರಿ ಇಂದು ಪಂಡು ಇಂಟ್ರ್ಯೂ ಬತ್ತಂಡು ಅವಾಗನೇ ಯಾನು ಉಡುಪಿ ಹಿಡ್ದು ಮದ್ರಾಸ್ ಚೆನ್ನೈ ಶಿವಾಜಿರಾವ್ ಗಾಯಕ್ವಾಡು ಕಂಡಕ್ಟರ್ ಇತ್ತೆ ಅಡೆಗೆ ಬರ್ತೀರಿ. ಅಶೋಕು ಎಂಕೆಲ್ಲ ಕನ್ನಡ ಬ್ಯಾಚ್ ರವೀಂದ್ರನಾಥ್ ಅಯ್ಯಕ್ಕ ಅಮರ್ ಮುಲ್ಲಾ ಬಂಡ ಇಂಚ ಎಂಕ್ಲು ಆಜಿ 30 ಜನ ಆಜಿ ಜನ ಎಂಕ್ಲು ಸೆಲೆಕ್ಟ್ ಅಂತ ಅವಾಗ ಎಂಜಿ ಇಂಕ್ ರಾಜೇಶ್ ಖನ್ನನ ಸಿನಿಮಾ ಅಪ್ಪ ಭಾರಿ ತೊಗೊಂಡಿದ್ದೆ. ಅವೇ ಸ್ಟೈಲ್ ಒಂಚೂರು ಹೈಟ್ ಕಮ್ಮಿ ಒಂಚೂರು ಶೂ ಮತ್ತು ಹೈಟ್ ಮಲ್ತಂದು ಅವೇ ಹೇರ್ ಸ್ಟೈಲ್ ಮತ್ತು ಮಲ್ತಂದು ರಾಜೇಶ್ ಖನ್ನ ಸಿನಿಮಾ ಯಾವ ಬತ್ತಲ್ಲ ತೂಪುನಿ ಪುಟ್ಟಣ್ಣ ಕಣಗಲ್ಲಿ ಕೇಂದ್ರಿ ಏನು ನಿಮ್ಮದು ಇಂಟ್ರ್ಯೂ ಮಲ್ಪ ಕೇಂದ್ರಿ ನೋಡ ಏನು ನೀವು ಎಲ್ಲ ರಾಜೇಶ್ ಖನ್ನ ಸ್ಟೈಲು ಎಲ್ಲ ಮಾಡಿದ್ರಿ ಮಾಡ್ತಾಯಿದ್ರಿ ನೀವು ಆ್ಯಕ್ಟ್ ಮಾಡೋದು ಬೇಡ ಡೈಲಾಗ್ ಹೇಳಿ ಅಂತ ಬಿಡಿದ್ರು. ಅವಾಗ ಏನು ಪಂಡೆ ಈ ಡೈಲಾಗ್ ಹೇಳೋದ ಆ್ಯಕ್ಟ್ ಮಾಡೋಕ್ಕೆ ಅಂತ ಬಂದಿದ್ದೀನಿ ಸರ್ ಮೊನ್ನೆ ಅದೆಲ್ಲ ಬೇಡ ಅನ್ಪಂಡಿರು. ಸರಿ ಪಂಡು ಯಾರ ಸ್ಟಾರ್ಟ್ ಮಾಡ್ತೆ ಈ ಜನ್ಮಡು ಈ ಕಲೆಯಿಂದ ಮುಳ್ಕ ಮೈಕೆ ಏನು ಹಿಡಿಯಬಹುದೇ ಇಂಚ ಈ ಕಲೆ ಹೆಂಗೆ ನೆಟ್ಟೆ ಒಂದು ಸಕ್ಸಸ್ ಹಾಕೊಂಡೋದಲ್ಲ ಹೆಂಗೆ ಗೊತ್ತಜ್ಜಿ. ಬಟ್ ಆಂಡ ಯಾನು ಕೂಡ ಈ ಜನ್ಮ ಬರ್ಪಿ ಜನ್ಮಡ್ಲೆ ಈ ಕಲೆಗೋಸ್ಕರ ಪುಟ್ಟದೆ ಏನೋ ಒಂದು ಎಂಬಿಷನ್ ಏನು ಒಂದು ಮಲ್ಪೆ ಅಂದ್ಕೊಂಡೆ ಆತೆ ಡೈಲಾಗ್ ಪಂಡೆ ಅವ್ರಿಗೆ ಭಾರಿ ಖುಷಿ ಉಂಡು. ಹಾ ವೆರಿ ಗುಡ್ ಪರವಾಗಿಜ್ಜಿ ಎಲ್ಲಿವ್ರು ನೀವು ಅಂಚೆ ಮಾತಾಕೊಂಡ್ರಿ ನಾವು ಉಡುಪಿ ಮಂಗಳೂರು ಅಂದ್ಕೊಂಡು ವೆರಿ ಟ್ಯಾಲೆಂಟೆಡ್ ಅಂದ್ಕೊಂಡು ಕರಬಡಿಗೆ ಅಂಚ ಎಂಕಲ್ ಕನ್ನಡ ಬ್ಯಾಚ್ ಒಂಜಿ 15 ಜನ ಬತ್ತರ ಐಟ್ 6 ಜನ ಎಂಕಲು ಸೆಲೆಕ್ಟ್ ಆಯ ಅಡ್ಬೇಕ ತಮಿಳ್ ಬ್ಯಾಚ್ ಇತ್ತುಂಡು ತೆಲುಗು ಬ್ಯಾಚ್ ಇತ್ತುಂಡು ಅಗಲ ಬೇರೆ ಬೇರೆ ಡೈರೆಕ್ಟರ್ಸ್ ಇದ್ದಾರೆ. ತಮಿಳ್ದು ಬಾಲಚಂದ್ರ ಬತ್ತು ಆಗಲೇ ಮತ್ತೆ ಇಂಟ್ರ್ಯೂ ಮಾಡ್ತೀರಿ. ಆ್ಯಕ್ಚುಲಿ ಶಿವಾಜಿರಾವ್ ಕನ್ನಡ ಬ್ಯಾಚೆ, ಹೇಮಾ ಚೌಧರಿ ತೆಲುಗು ಬ್ಯಾಚ್ ಬೊಕ ಬೇತೆ ಮತ್ತು ಸ್ಟೂಡೆಂಟ್ಸ್ ಇದ್ದರು. ಚಿರಂಜೀವಿ ಎಂಕಲ್ನ ಜೂನಿಯರ್
ಎಂಕಲ್ 1978 ಬಂದಾಗ 1973 ಎಂಕಲು ಚಿರಂಜೀವಿ ಬತ್ತು ಜಾಯ್ನ್ ಆಯ್ರು. ಚಿರಂಜೀವಿ ತೆಲುಗು ಬ್ಯಾಚ್ ಬತ್ತು ಜಾಯ್ನ್ ಆಯ್ರು. ಟೋಟಲ್ ಎಂಕಲ್ ಸ್ಟೂಡೆಂಟ್ಸ್ 32 ಸ್ಟೂಡೆಂಟ್ಸ್ ಇತ್ತ. ಕನ್ನಡ, ತಮಿಳು, ತೆಲುಗು ಒಂದು. ರಾಜಾ ರಾಮದಾಸ್ ಬಂದು ಈಸ್ ಫ್ರಮ್ ಹಾಲಿವುಡ್ ಬಂದು ಅವ್ರ ಪ್ರಿನ್ಸಿಪಾಲ್ ಇರ್ತಾರೆ. ಗುಬ್ಬಿ ವೀರಣ್ಣವ್ರನ್ನ ಮಗೆ ಜಿ.ವಿ. ಶಿವಾನಂದ್, ಉಷಾ ಅರಸ್ ಮಲ್ಲ ಬೇತೆ ಮಗಳು ಬತ್ತ ಇತ್ತೀರಿ. ಆಂಡ್ ಇನ್ಸ್ಟಿಟ್ಯೂಟ್ ಇಂಚ ಸ್ಟಾರ್ಟ್ ಆಪಣ್ ಪಣ್ಣಾಗ ಎಂಕಲೆಗೆ ಓಲ್ ದುಡ್ಡು ಕೊಳ್ತು. ಎಂಕಲೆಗೆ ದಾಲಜಿ ಕೈಟಿದಲ್ಲ ದುಡ್ಡು ಬೋಲಿ ಅಪ್ಪ ಏನ್ ಜಾನ್ ಮಲ್ತೆ ಎಂಕಲ ಮಂಗಳೂರದ ಆರು ವುಡ್ಲ್ಯಾಂಡ್ಸ್ ಓನರ್ ಕೃಷ್ಣರಾವ್ ಪಂಡ ಅಡಕ್ಕೆ ಪೋದು ಅವ್ರು ಬಂದಾಗ ಏನು ಸ್ಟ್ರೈಟಾಗಿ ಹೋದು ಅವಳ ಕಾರ್ ಬುರಿಯೆ 6 ಇಂಚ ತೂತು ಎಂಚಿನ ಉಳ್ತಾ ಬಂದಾಗ ತುಳುಟು ಪಾತಿರಿ ಇಂಚೆ ಇನ್ಸ್ಟಿಟ್ಯೂಟ್ ಮೂಲು ಒಂಜಿ ಸೆಲೆಕ್ಟ್ ಆತೆ. ಬಟ್ ಎಂಕ್ ಒಂಜಿ ಕೆಲಸ ಕೊರಡು ಇರು ಅವ್ರು ಅವಾಗ ಏನು 22 ವರ್ಷ ಗ್ಲಾಮರ್ ಒಂದು ಹೆಂಗೆ ಹುಡುಗಿ ಪಂಡು ತೂಯರು ತೂದು ಇಂಗ್ಲೀಷ್ ಮತ ಬರ್ಪುಂಡು ಅಪ್ಪ ಇಂಗ್ಲೀಷ್ ಹೆಂಗೆ ಮತ ಬರ್ಪುಂಡು ತೊಂದಿದ್ವಿ. ಸರಿ ನಮಗೆ ಶಂಕರ್ರಾವ್ ಒಂದುಲ್ಲಿರು ಏನು ಪಂಡ್ಪೆ ಈ ತೂಲ ಪಂಡು ಓದು ಪಂಡೇರು ಶಂಕರ್ರಾವ್ ಪಂಡೇರು ಪಂಡದು ಇಂಟರ್ವ್ಯೂ ಮಾತಾಂಡೆ ಇಂಕ ಅವಳು 3 ಸ್ಟಾರ್ ಹೋಟ್ಲು ಅವಳು ಬಾರಿ ಮಲ್ಲ ಹೋಟ್ಲು ನೈಟ್ ರಿಸೆಪ್ಷನ್ ಜಾಬ್ ತಗೊಂಡು ಡೇ ಟೈಮ್ ಏನು ಇನ್ಸ್ಟಿಟ್ಯೂಟ್ ಹೋಗ್ಬಂದು ಹೆಂಗೆ ಅವಳು ಇಪ್ಪರೆಗೆ ರೂಮು ಬೊಕ್ಕ ಉಣಸು ಮಾತಾ ಫ್ರೀ ಅಪ್ಪಗನೆ ಒಂದು 550 ರೂಪಾಯಿ ಸಂಬಳ. ನಿದ್ರೆ ಇಜ್ಜಿ ನಿದ್ರೆ ಬಂದಾಗ ಎಂಜಾಯ್ ಬಂದಾಗ ನೈಟ್ 10:30ಗೆ ಪಂಡು ಒಂಜಿ 3 o'clock ಮುಟ ಇಪ್ಕೊಂಡು ಏನು ಅಸ್ಟೆಂಟ್ ಮಾತು ಇಪ್ಪರು ಒಂಜಿ 1 or 2 hours ಆತೆ ಒಂಜಿ ಅಂಚ ಬೊಕ್ಕ ಟೆಲಿಫೋನ್ ಡಿಪಾರ್ಟ್ಮೆಂಟ್ ಪಡಿರ ಟೆಲಿಫೋನ್ ಅವಳು ಮಲ್ಲ ಹೋಟ್ಲು ಜಂಕ್ಷನ್ ಅವಳು ಮಾತ್ರ ಲೈಟ್ ಮಾತ್ರ ಬರ್ಪನು ಅವು ಇದೆಲ್ಲ ರಿಂಗಿದ್ದೆಲ್ಲ ಬರ್ಪು ಆ ಟೈಮ್ ಆ ಒಂದು ಸಿಸ್ಟಮ್ ಅವಾಗ ನಿದ್ರೆನೇ ಇತ್ತಿಜ್ಜಿ ಅಂತೆ ಅವಳು ಮಾತ್ರ ಹೆಲ್ತ್ ಅಂತೆ ಹಾರಾಂಡು ಇತ್ತಗಳು ಕೆಲವರು ತೆಲುಗು ಬ್ಯಾಚ್ ತಗಲು ಕೆಲವರು ಮತ್ತು ಬಲ ರಿಚ್ ತಗಲು ಉಳ್ಳೇರಿ ಎಂಕಲ್ ಯಾನ್ ಶಿವಾಜಿ ಚಂದ್ರಾಸ್ ಆಳ್ವ ಆರು ಕೂಡ ನಮ್ಮ ಕ್ಲಾಸ್ಮೇಟ್ ಎಂಕಲ್ ಮಾತ್ರ ಬಾರಿ ಅಂತ ಕಷ್ಟಡೆ ಶಿವಾಜಿ ಆಡೆ ಗುಣಸ್ ಬರ್ಪನು ಡೇ ಟೈಮ್ ಬತ್ತಂಡ ಎಡ್ಡೆ ವೆಜಿಟೇರಿಯನ್ ಮಲ್ಲ ಎಡ್ಡೆ ಉಣದ ಇಂಜಿನ ಬಡೋಡ್ ತಡ ಅಂದ ಉಣಸ್ ಮಲ್ಪ ತುಂಡನೆ ಎಂಕಲ್ ಬಿಡಾವ್ರು ಬಟ್ ಅವನ ಸೈನ್ ಮಲ್ತಂಡ ಎಂಕಲ್ ಸಂಬಳೋಡು ಕಟ್ಟಾವಂತಿತ್ತು. ಕೆಲವು ಸಲ ಮಗಳು ಕೆಲವು ಫ್ರೆಂಡ್ಸ್ ನೈಟ್ ಬರೋ ಇತ್ತು ರೀ. ನೈಟ್ ಇಂಜಿನ ಮಣ್ಣಾಗ ಈ ಹೋಟೆಲ್ దగ్గరికి ಒಂದು ರೂಮ್ದು ಕಾಟೇಜಸ್ ಮಲ್ಲ ಕಸ್ಟಮರ್ ನೈಟ್ ಫುಡ್ ಕೆಳಗೆ ಬಂದು ಒಂದು 25-30 ಸ್ಟೀಲ್ 30 ಉಣಸ್ ರಿಸರ್ವ್ ಮಲ್ತಪ್ಪು ಕೆಲವು ಸಲ ಅವ್ರು ಐತ್ರ ಆಗ್ಲು ಬತ್ತದ್ದು ಮತ್ತು ಉಣಸ್ ಮಲ್ತಂದು ಪೋಂದಿತ್ತೀರಿ. ಒಂಚೂರು ಪಾಡೊಂದು ಗಿಡಂದು ಯಂಗ್ಸ್ಟರ್ ಇತ್ತ ಪಾಡೊಂದು ಗಿಡಂದು ಬರೋ ಇತ್ತೀರಿ. ಬೊಕ್ಕ ಅವಳು ನಮ್ಮ ಬಲ್ಲಾಳು ಪಂಡು ಆ ಪಾಮೂರು ಹೋಟ್ಲ್ ಗೆತ್ತೊಂಡಿರಿ ಆರು ಅವಳು ಆಗಲು ಮಗಳನ್ನ ವುಡ್ಲ್ಯಾಂಡ್ಸ್ಗಳು ಥ್ರೂ ಡೇ ಆಗಲು ಗೆತ್ತೊಂದು ಅವಾಗ ಅವ್ರು ಬರೋ ಹೆಂಗೆ ಪರಿಚಯ ಆಯ್ತಂಡ ಅವಾಗ ಚಂದ್ರಾಸಗೆ ಒಂದು ಜಾಬ್ ಅವ್ರು ಕೊರಲೆ ಬಂಡೆ ಅವ್ರು ಬಲ್ಲಾಳು ಪಾತಿರಿಯ ಆಗಲ ಒಂದು ಜಾಬ್ ಕೊರಿ ಆಗಲ ಹೆಲ್ಪ್ ಮಾಡವಳು. ಸರಿ ಒಂಜಿ ದಿನ ಎಂಜಿನ ಅಂಡು ನನ್ನ ಹಿಂಗೆ ಕೋರ್ಸ್ ಮತ್ತು 1 ವರ್ಷ 2 ವರ್ಷ ಕೋರ್ಸ್ ಅವು ರವೀಂದ್ರನಾಥ್ ಡೈರೆಕ್ಟರ್ ಕನ್ನಡ ಡೈರೆಕ್ಟ್ ಮಲ್ದಿರು ವೀರಪ್ಪನ ಹೆಣ್ಣೆ ದಿನಿಗೆ ಏನು ಬಂದ ಮಸ್ತ್ ಪಿಕ್ಚರ್ ಮಾತ್ರ ಮಲ್ದಿರೋರು ಶಂಕರ್ನಗಲ ಪಿಕ್ಚರ್ಲ ಮಲ್ದಿರೋರು ಅವರು ಶಿವಾಜಿ ಕೆಲವು ತೆಲುಗು ಫ್ರೆಂಡ್ ಮಾತ್ರ ಯಾರೋ ಬತ್ತದ್ದು ನೈಟ್ ಪಾಡ ಅಂಬೋದಿರ ಆನೆ ಉಣಸಿಜ್ಜಿ ಉಣಸು ಪೂರ ರೂಮ್ದಾಗಲ ಕೊಡ್ತಿರು ದಾಲ ಇಚ್ಚಿ ಸರಿ ಮಗಳು ಅಂತ ಡ್ರಿಂಕ್ಸ್ ಮಾತ್ರ ಬತ್ತಿದ್ದಿರು ಬಂದಾಗ ಯಾಮಂಡೆ ಮೂಲಿ ಈ ಜೀನ್ ಬಣ್ಣ ಕೇಳೋದಿಜ್ಜಿರಗಳು ಏನು ಡ್ಯೂಟಿ ಇಲ್ಲ ಏನು ಅಸ್ಟೆಂಟ್ ಇಲ್ಲ ವಿಜಯ್ ಬಂದು ಕ್ಯಾಶ್ ಕೊರ್ಪು ದುಡ್ಡು ಇದೇ ಕೇಂಜರಗಳು ಸರಿ ಅಂತ ಬಂದು ಬೊಕ್ಕ ದಾದ ಮಲ್ಪನ ಕುಲ್ಲೆ ಒಂಜಿ ವೆಯ್ಟ್ ಮಲ್ಪಿ ಬಂದು ಅವಳು ಒಂಜಿ ಹೋಟ್ಲು ಒಂಜಿ ಒಂಜರ ಫರ್ಲಂಗ್ ಪಿರೋಡ್ದು ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಮಿತ್ತರು ಒಂಜಿ ನಾರ್ತ್ ಇಂಡಿಯನ್ ರೆಸ್ಟೋರೆಂಟ್ ಉಂಡು ಅವು 11:30 ಕ್ಲೋಸ್ ಆಪನು ಮಗ 11:30 ಕ್ಲೋಸ್ ಆಗೋನಿ ಸರಿ ಅವತ್ತ ಕೀ ಎಂಕ್ ಬರ್ಪಡು ಅವು ಎಂಕ್ ಬತ್ತದು ಅವು ಕಾಂಡೆ ಅವನಿಗೆ ಹ್ಯಾಂಡ್ ಓವರ್ ಮಲ್ಪನು ಮತ್ತೆ ಏನು ಅಸ್ಟೆಂಟ್ ವರೀತೆ ಎಡಪಣತೆ ಬರ್ಪೆ ಒಂದು ಮಗಳೆಲ್ಲ ಸಂಬೋದು ಲಿಫ್ಟ್ ಹಿಡ್ಬೋದು ಅವ್ರು ಮಾತು ಆಲ್ ಕಾಸ್ಟ್ಲಿ ಫುಡ್ಸು ಈಗ ಎಂಜಿನ ಒಂದು ಮಾತು ಗೆತ್ತೊಂದು ಬಲ್ಲೆ ನಿಗ್ಲು ಬತ್ತದು ಕೀ ಪಾಸ ಮತ್ತು ಕುರ್ದು ಪೋಲೆ ಅಂತ ಸರಿ ಆಗಲು ಪೋಯರ್ ಅವಳು ಇತ್ತಿನ ಬಾದಾಮ್ ಕೂಡು ಅವು ಒಂದು ಫ್ರೂಟ್ಸು ಬೋರ್ಡ್ನತ್ತು ಕ್ಯಾಶಿನಟ್ಸ್ ಬೇತೆ ನಾರ್ತ್ ಇಂಡಿಯನ್ ಒಂದು ಮಾತು ಆಗಲಿ ಹೆಂಚಿನ ಸ್ವೀಟ್ಸ್ ಒಂದು ಮಾತು ಲಾಯಕಟ್ಟು ತಿಂದು ಬತ್ತೆ ಖುಷಿಡ್ ಬತ್ತದು ಭಾರಿ ಚೆನ್ನಾಗಿದೆ ಮಾಡ್ದು ಕೀ ಕೊಡ್ದು ಪೋಯರ್ ಕಾಂಡ 5:30 ಗಂಟೆ ಎನ್ನ ಡ್ಯೂಟಿ ಮುಗ್ಗಿಂಡು ಎನ್ನ ಒಂಜಿ ಬ್ಯಾಗ್ ರೂಮ್ ಹಿಡಿತ್ತುಂಡು ಮಾತಾಡ ಸೆಕ್ಯೂರಿಟಿ ಬಂಡೆ
ಈ ಡಿಸ್ಮಿಸ್ ಆದ ಪೋಯ್ ಈ ಥರ ಡಿಸ್ಮಿಸ್ ಮಲ್ದಿರಿ ಈಚೆ ಏರಪ್ಪ ಮತ್ತು ಓಪನ್ ಮಲ್ದು ಕೊಡ್ದು ಡಿಸ್ಮಿಸ್ ಆದ ಉಳೆ ಬೋರ್ ಇಜ್ಜಿ ಮಾಡ್ದು ಏನು ರೋಡ್ ಬದದು ಬ್ಯಾಗ್ ಇಂಚೆ ಫಸೊಂದು ಮೊಗಲೇ ಏನು ಒಂಥರ ಶಾಕ್ ಅದು ಇಂಚೆ ನಿಗಲೆ ಉಣಸ್ ಮಾಡೋದು ಏನನ್ನು ಫುಟ್ಪಾತ್ ಮಲ್ತಾರ ಮಾಡ್ದು ಏನು ಕೂಗುದು ರೋಡು ಚೆನ್ನೈಡೆ ಅಂಚೆ ಒಂದು ಬೊಕ್ಕ ಇಂಜಿನ್ ಮಲ್ಪೊಂಡು ಬಂದು ನನ್ನ ಫ್ರೆಂಡ್ ಅಮರ್ ಮುಲ್ಲಾ ಅಂದಿತ್ತೆ ಮುಸ್ಲಿಮ್ ಹುಬ್ಳಿದೆ ಎಡ್ಡೆ ಪೊಸಿಷನ್ ಇದ್ದೇವಂತೆ ಒಂಜಿ ಇಲ್ಲು ಕಿಂಜ ಒಂಜಿ ಇಲ್ಲು ಮಲ್ತಿತ್ತೆ ಅವಳು ಮ್ಯೂಸಿಕ್ ಆಗ ಅಳ್ತದ ಒಂಜಿ 2 ಕಿಲೋಮೀಟರ್ ದೂರೋಡು ಅದೇ ಕಾಂಡೆ ಪೋಯ ಯಾಕೆ ಬ್ಯಾಗ್ ಜೊತೆ ಬಂದಿದ್ದೆ ಕೇಳಿ ಈ ಥರ ಆಯ್ತು ನಿನಗೆ ಆಗ್ಬೇಕು ಸರಿ ನೆರಿಯ ನಿನಗೆ ಆಗ್ಬೇಕು ಎಲ್ಲರನ್ನ ಕರೆದಲ್ಲಿ ಊಟ ಹಾಕೋದು ನೀನೇನು ಧರ್ಮ ರತ್ನಾಕರ ನನ್ನ ನೆರಿಯೇ ಇಲ್ಲ ಅದು ಅದು ಮಾಡಿ ಸರಿ ಸರಿ ಬಾ ಅದು ಮಾಡ್ದು ಒಲೆಪೋದು ಮತ್ತು ಕಡೆ ಮೀದು ತಿಂಡಿ ಮತ್ತು ತರ್ಪಡ ತಿಂದು ಇನ್ಸ್ಟಿಟ್ಯೂಟ್ಗೂ ಏನೊಟ್ಟು ಬತ್ತುಗಳೇ ಶಿವಾಜಿ ಪಾಪ ಏನು ಚೆನ್ನಾಗಿತ್ತು ರಘು ಏನು ಚೆನ್ನಾಗಿತ್ತು ಭಾಳ ಚೆನ್ನಾಗಿತ್ತು ಈ ರಮ್ಯ ಮಗಳು ನನ್ನ ಮಕ್ಕಳ ನಿಮಗೆ ಊಟ ಹಾಕ್ಬಿಟ್ಟು ನೀವು ನಿಗಲ ಮಾತ್ರ ಮುಣಸ್ಬಾರ್ದು ಏನನ್ನು ಫುಟ್ಪಾತ್ ಮಲ್ತಾರು ಮತ್ತು ಸ್ಟಣ್ಣಾದ ಪೋಯಿರು ಸ್ಟಣ್ಣಾದ ಪಾಪ ಎಂಚಿನ ಅನ್ಸರ್ ಮಲ್ಪರ್ದು ಸಾಮಾನ್ಯ ಇರ್ತೇನೆ ನೇನು ನಿರ್ತೀನಿ ಬಂದಾಗ ಪಾಪ ಆ ಲೆವೆಲಲ್ಲಿ ಇರ್ತೆ ಏರ್ಲ ಸೈಲೆಂಟ್ ಅದು ಪೋಯಿರು ಎಂಚಿನ ಮಲ್ಪನು ಇದು ಹಗಲು ಹೆಂಗೆ ಕೆಲಸ ಹಗಲು ಹೆಂಗೆ ಉಣಿಸ್ಬಾರ್ದು ಸರಿ ಅವನೊಂಜಿ ಡ್ರೈವಿಂಗ್ ವುಡ್ಲ್ಯಾಂಡ್ಸ್ ಮೊಗಲನೇ ಉಂಡು ಮಲ್ಲ ವುಡ್ಲ್ಯಾಂಡ್ಸ್ ಕಾರ್ಡ್ ಪೋದು ರಾಜ್ಕುಮಾರ್ ಮತ್ತು ಅವಳು ಒಂದು ಮತ್ತು ಫಿಲ್ಮ್ ಆರ್ಟಿಸ್ಟ್ ಕಾರ್ಡ್ ಪೋದು ಅವಳು ತಿಂಡಿ ಮಲ್ಪನು ಅವಳು ಒಂಜಿ ಮಲ್ಲ ರೆಸ್ಟೋರೆಂಟ್ ಮೊಗಲನೇ ಅವಳು ಎಂಕಲ್ಲ ಊರ್ದಾರ ಮಣಿಪುರದ ಒಂದು ಪರ್ಕಳದಾರು ನಾರಾಯಣರಾವ್ ಬಂದು ಒಂದು ಊರಿಗೆ ಸಪ್ಲೈಯರ್ ವಯಸ್ಸಾತನರಿಗೆ ಅರೆ ಇರು ಅಪ್ಪಗನೇ ಒಂಜಿ 50 ವರ್ಷ ಇಪ್ಪು 50 years ಜುಲೈ 45-50 ಆಗಲೇ ತುಳು ಪಾತಿದಾರ ಫ್ರೆಂಡ್ ಆಯ್ರು ಎಂಗಲ್ ಮತ್ತು ಫ್ರೆಂಡ್ ಅದು ಸರಿ ಎಂಗ್ಳು ಬೋದು ಇಂಜಿನ್ ಮಲ್ಪನು ನಿನ್ನ ಹತ್ರ ಎಷ್ಟಿದೆ ಎಷ್ಟು ₹2 ಇದೆ ನಿನ್ನ ಹತ್ರ ₹2 ನಿನಗೆ ₹3 ₹7 ₹7 ₹7 ತಿಂಡಿ ಕೊಡ್ದು ₹7 ಬಿಲ್ ಕೊಡ್ಬೀರ ಅದು ಆದ್ರೆ ಬಕ್ಕ ಡ್ಯಾಡಿ ಸ್ವಲ್ಪ ನಮ್ಮ ಡ್ಯಾಡಿ ಬಂದು ಶುರು ಮಾಡ್ತದ್ದು ಲಾಯ್ಕಡ್ ಮಲ್ತದ್ದು ತಿಂಡಿ ಕೆಲವು ಸಲ ಹೋದು ತಿನ್ನೋದಿತ್ತ ಮಾತೆಲ್ಲ ಮಲ್ತ ಇತ್ತ ಅಲ್ಲ ಎಡ್ಡೆ ಕೆಲವು ಸಲ ಏಪಲಜ್ಜಿ ಕೆಲವು ಸಲ ಪೋಂದಿತ್ತ ಒಂಜಿ ದಿನ ದಾನಿ ಅಂಡ್ ಏರೆಲ್ಲ ದುಡ್ಡಿಚ್ಚಿ ಒಂಜಿ ರೂಪಾಯಿಲ್ಲ ಹಚ್ಚಿ ಏನು ಮಾಡೋದಪ್ಪ ಎಂಚಿನ ಮಲ್ಪನು ಇಂಚಿನ ಪರಿಸ್ಥಿತಿ ಅಂಡದ ಅಂತ ಅಪ್ಪಾಗ ಒಂಜಿ 4 ಜನ ಇತ್ತು ಏನು ಮಂಡ ನಿಗಳು ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಸ್ಟೂಡೆಂಟ್ಸ್ ಇರ್ತಾನೆ ನಿಗಳು ಒಂಜಿ ಕೆಲಸ ಮೋಣೆ ದೇಕೊನೆ ಪಂಡೆ ಮೋಣೆ ದೇಕೊನೆ ಪಂದು ಏನು ಐಡಿಯಾ ಕೊಡ್ತದೆ ಅಂದ್ರೆ ಹೋಗ್ಕೊಂಡು ಮೈಲಾಪುರ ವುಡ್ಲ್ಯಾಂಡ್ಸ್ ಎದುರು AVM ಕಲ್ಯಾಣ ಮಂಟಪ ಭಾರಿ ಮಲ್ಲ ಮಂಟಪ AVM ಸ್ಟುಡಿಯೋದಲ್ಲ ಸರಿ ಮಾತ್ರ ರೆಡಿ ಮಲ್ದು ಅಲ್ಬೋದು ಒಂಜಿ ಮದ್ಮೆ ಭಾರಿ ಮಲ್ಲ ಮದ್ಮೆ ಎಂಕಡೆ ಒಂಜಿ ರೂಪಾಯಿ ಲಜ್ಜಿ ಎಂಕಲ್ಲ ಭಾರಿ ಸ್ಟೈಲ್ ಹಾಯ್ ಮಲ್ತಂದು ಉಲಾಯ್ಪೋದು ಹಗಲು ಎಂಚಿನ ಎಣ್ಣಿದ್ರು ಮಗಳು ಮಾಡ್ದ ಕಡೆ ಪುಣದ ಕಡೆ ಮಾಡಿದೆ ಸರಿ ಪೋದು ಲಾಯ್ಕಡೆ ಮಾತ ಮುನಸ್ ಬೋರ್ಡ್ನ ಸಖತ್ ಮುನಸ್ ಮಲ್ತದ ಒಂದು ಕೋಕೋನಟ್ ತೆಂಗಿ ಬೊಕ ಒಂದು ಬೀಡ ಒಂದು ಸ್ಟೈಲ್ ಅದು ಇಂಚ ದಿನ ಕಲೆಂಡು ಲಾಸ್ಟ್ ಟೈಮ್ ರವೀಂದ್ರನಾಥ್ ದಾನಿ ಬಂಡೆ ಒಂಜಿ ಕೆಲಸ ಈ ಊರು ಪೋಲ ಅಂತ ದುಡ್ಡು ಕೊರ್ಪೆ ನೆಕ್ಸ್ಟ್ ಇಯರ್ ತೂಕ ಎಂಚಿನ ಮಲ್ಪಗ ಈ ರಜೆಟ್ ಪೋಲ ಬಂದು ಸರಿ ಪಂಡು ಅಂತ ದುಡ್ಡು ಕೊರಿಯೇ ಒಂದು ಏನೋ ಮೈಸೂರು ಪೇರೆಂಟ್ಸ್ ಇರ್ತಾರೆ ಎಂಚಿನ ಮಲ್ತ ಊಟಿಗೆ ಪೋಯ ಅವಳು ಸೀಸನ್ ಇತ್ತು ಅವಳು ಬೋದು ವರ್ಕ್ ಮಲ್ತದ್ದು ನಾನು ಒಂಜಿ 2 months ಬೊಕ್ಕ ಅಂಕಲೆಗೆ ಸ್ಟಾರ್ಟ್ ಹಾಕೊಂಡು ಆವಿಡ ದುಂಬು ಏನು ಇದಾಡ ದುಂಬು ದಾನಿ ಮಲ್ತೆ ಕೂಡ ವುಡ್ಲ್ಯಾಂಡ್ಸ್ಗೆ ಪೋಯ ಶಂಕರ್ರಾವ್ ಕೃಷ್ಣರಾವ್ ಇಂಚೆ ಎಂಕಲ್ನ ಕರ್ನಾಟಕದ ಕಲ್ಲು ದಾನಿ ಬಡ ಒಂಬತ್ತಿರ ಎನ್ನ ಇನ್ಸ್ಟಿಟ್ಯೂಟ್ ನನ್ನ ಒಂಜಿ ವರ್ಷ ನೆಕ್ಸ್ಟ್ ಇಯರ್ ಒಂಜಿ ವರ್ಷ ಉಂಡು ಒಂಚೂರು ಹೆಲ್ಪ್ ಮಲ್ಪಲೆ ಈ ಒಂಜಿ ಕೆಲಸ ಅಲ್ಪ ಇದೇ ಸದ್ಯೋಗ ಬೋಡ್ಚಿ ಈ ಪೋದು ಬಲ್ಲ ಒಂಜಿ ರಜೆ ಉಂಡತ್ತ ನಿಕ್ ಊರು ಪೋದು ಬಲ್ಲ ಯಾನ್ ಎಂಜಿನ ಹೆಲ್ಪ್ ಮಲ್ಪೆ ಪಂಡೆ ರೇಂಜಿ ಅಗೈನ್ ಇನ್ಸ್ಟಿಟ್ಯೂಟ್ ಸ್ಟಾರ್ಟ್ ಅಂಡ್ ಶಂಕರ್ರಾವ್ ಅವ್ರ ಡೈರೆಕ್ಟರ್ ಪೋಯೆ ಆರು ಕಾರ್ಡ್ ಬರ್ಬೇರು ಬೈಯದನ ಇದು ವೆಯ್ಟ್ ಮಲ್ಪನು ಅಲ್ಲಿ ಒಂಜಿ ಕಲ್ಲುದ ಒಂಜಿ ಮುಂಚೆ ಆಯ್ತು ನೈಟ್ ಕುಲ್ಲು ಬರ್ಪನು ಏನೋ ಇಂಚ ತೂಪೇರು ಅಂಡಲ್ಲೇ ಪೂಜೆರು ತೂಪೇರು ಲೆಪ್ಪ ಇಂಚ 15 ದಿನ ವೆಯ್ಟ್ ಮಲ್ಪಾಯರು 14 ದಿನ ಲೆತ್ತದ ನೀ ತುಳುಟು ಪಂಡೇರು ಎಂಕಲ್ನ ಬ್ರಾಹ್ಮಿನ್ ತುಳುಟು ನಿಕ್ ಇನ್ಸ್ಟಿಟ್ಯೂಟ್ ಕಂಪ್ಲೀಟ್ ಮಲ್ಪರ ಹೆಲ್ಪ್ ಮಲ್ತೊಂದುಲ್ಲ ಆಂಡಾಯ ಕರಿಯೇ ಉಲ್ಲತ್ತ ಎಂಬೆ ಶಿವಾಜಿ ಕರಿಯೇ ಕಪ್ಪಿಗೆ ಅವನೆಲ್ಲೇ ಆದ್ರೂ ನೋಡಿದೆ ಒಳಾಡ ತೂಂಡ
ಆತ ಕೂಡ ಈ ಡಿಸ್ಮಿಸ್ ಆಪ ಬಟ್ ನಿಕ್ಕೆ ಇನ್ಸ್ಟಿಟ್ಯೂಟ್ ಬಂದ ಅವೇ ಜಾಬ್ ಕೊರ್ಪೆ ಬಟ್ ಹುಷಾರದಿಪ್ಲ ಡೇ ಟೈಮ್ ಬೋಣ ನಿನ್ನ ಅಕೌಂಟ್ ಲೆತ್ತದು ಈ ಒಂದು ನಿನ್ನ ಮುಂದೆ ಅಕೌಂಟ್ ಲೆತ್ತದು ಏರಕ್ಕೆ ಬಂಡ ಕೊಡಲ ಸೈನ್ ಮಾಡಲು ನಿನ್ನ ಸಂಬಳ ಕಟ್ಟಾಪಣು ಬಂಡೆ ಸರಿ ಅಂತ ಪಂಡೆ ಸರಿ ಎಂಕ ಅವೇ ಜಾಬ್ ತಗೊಂಡು ಕೂಡ ಅವೇ ರೂಮ್ ತಗೊಂಡು ಇಬ್ಬರೇ ಹ್ಯಾಂಡ್ ಎಂಕ ಟಿಫಿನ್ ಫುಡ್ ಮತ್ತು ಫ್ರೀ ಮೊಗಲ್ನ 2ನೇ ವರ್ಷ ಮೊಗಲ್ನ ಕತೆ ಅವೇ ಕತೆ ಭಾರಿ ಕಷ್ಟ ನಲ್ಲ ಕಷ್ಟ ಶಿವಾಜಿಗಂತೂ ಪಾಪ ಇವನ್ನೆಲ್ಲ ಕಷ್ಟ ಪಾಪ ಎಂಚಿನ ತೂವರೆ ಅಪ್ಪಾಜಿ ಹಿಂಗೆಲ್ಲ ಚಕ್ರಪಾಣಿ ಒಂದು ಆ ವುಡ್ಲ್ಯಾಂಡ್ ಸೆಟ್ ವರಿ ಸೂಪರ್ವೈಸರ್ ಇದ್ದು ಊರ್ದಾಯಿನೇ ಆಯ್ಕೆ ಮತ್ತೆ ಒಂದು ಕತೆ ಗೊತ್ತಿತ್ತು ಆಯೇ ಒಂದಿನ ಎಂಗ್ಳು ಯಾವಪ್ಪಿದ್ದೇಬೋದು ಏನು ಎಂಜಿನ ಮಲ್ಪೋರು ಸರ್ ಇರು ಅಂಗ್ಳಿಗೆ ಮಾತಾಡ್ದು ಇಜ್ಜಿ ಬಾಜಿ ಕಷ್ಟ ಫ್ರೆಂಡ್ಸ್ ಮಾತಾಗಲು ಶಿವಾಜಿ ಮೇತೆ ಮತ್ತು 2-3 ಜನ ಅವಳು ಮಾರಿ ಕಷ್ಟ ಆಗಲಿಕ್ಕೆ ನೆಕ್ಸ್ಟ್ ಒಂದು ಕೆಲಸ ಮಲ್ಪಲಿಗೆ ಮಲ್ಲ ಒಂಜಿ ಬ್ಯಾಗ್ ಉಂಟತ್ತವ ಪೊಲಿ ಒಂಜಿ ಫೈಲ್ ದಿಲಿಕ್ಕ ಎರಡು ತಿಂಡಿ ಮಲ್ಪರತ್ತ ತಿಂಡಿ ಮಲ್ತು ಬಕ್ಕ ಒಂಜಿ 35 ಇಡ್ಲಿ ಎರಗಲ ಗೊತ್ತಾವಜವು ಗೊತ್ತಾವನ್ಲಕ್ಕ ಒಂಜಿ ಟ್ರಿಕ್ಸ್ ಕೊರಪೆ ಎರಗಲ ಫೈಲ್ ಬಂದು ಎಲ್ಲ ತೂಪಿಜರು ಆ ಫೈಲ್ ಪಡದು ಪೋಲ ಡೈಲಿ ಹಿಂಗೆ ವೆಯ್ಟ್ ಮಲ್ಪರು ಇನ್ಸ್ಟಿಟ್ಯೂಟ್ ಅಶೋಕ ಅಪ್ಪಗ ಮಾತಾರಲ್ಲ ವುಡ್ಲ್ಯಾಂಡ್ಸ್ ಇಡ್ಲಿ ಫಸ್ಟ್ ಕ್ಲಾಸ್ ಸೂಪರ್ ಇಡ್ಲಿ ವೆಜಿಟೇರಿಯನ್ ಭಾರಿ ಎಡ್ಡೆ ಇಡ್ಲಿ ಚಟ್ನಿ ಮತ್ತು ಅವ್ನು ಮಲ್ತದ್ದು ವರ್ಷಗಟ್ಟಲೆ ಪಸಂಬೋದು ಮತ್ತು ಹೆಂಗೆಲ್ಲ ಕಂಪ್ಲೀಟ್ ಆಗ್ಬೋದು ಆಯ್ತು ಮದ್ದು ಪಾಪ ಎಂಜಿನ ಮಲ್ತೆ ಶಿವಾಜಿ ಒಂದು ವರ್ಷ ಕಂಪ್ಲೀಟ್ ನೆಕ್ಸ್ಟ್ 2 ಕಂಟಿನ್ಯೂ ಮಲ್ಲ ಭಾರಿ ರಾಜ್ಬೋದು ತಾನೇ ಮತ್ತೆ ದುಡ್ಡು ನಮ್ಮ ಬ್ರದರ್ ಮತ್ತು ಕಡಮುಡಿ ಇತ್ತೀರಿ ಪಾಪ ತಿಂಗಳು ಆಂಡೆಲ್ಲ ಕಷ್ಟ ಹೇಗೆ ಎಂಜಿನ ಮಲ್ತೆ ಮಣ್ಣಾಗ ಬೆಂಗಳೂರು ಬತ್ತಿನಾಯಿ ಮಧ್ಯೆ ಬರೈತೆ ಕೆಲಸ ಮಲ್ತೈತೆ ಬೆಂಗಳೂರು ಬತ್ತಿನಾಯಿ ಈ ದೊರೆ ಭಗವಾನು ಅಬ್ಬಯ್ಯನಾಡು ಪ್ರೊಡ್ಯೂಸರು ರಾಜ್ಕುಮಾರ್ ಹೀರೋ ದೊರೆ ಭಗವಾನ್ ಒಂದು ಪಿಕ್ಚರ್ ಚಾನ್ಸ್ ವಿಲನ್ ಮಲ್ಪಲ ಪಂಡು ನಾನು ಎತ್ತಿರು ಅವಳ ಕೂರ್ಗುಡ ಒಲ ಶೂಟಿಂಗು ಮೈಸೂರು ಕೂರ್ಗುಡ ಒಲ ಶೂಟಿಂಗ್ ಲೆತ್ತದ ಪಾಪ ಇಂಬೆ ಶಿವಾಜಿ ಪಾಪ ಒಂಜಿ ಚಾನ್ಸ್ ಸಿಕ್ಕೊಂಡು ಹೆಂಗೆ ಅಂದು ಪಂಡು ಹೆಣ್ಮ 10 ದಿನ ವೆಯ್ಟ್ ಮಾಡಿ ಮತ್ತು ಮೇಕಪ್ ಮಾತ ಪಾಡ್ದು ಮಲ್ತದ ನಲ್ಲ ಶೂಟಿಂಗ್ ಬರೋಂತಿಜ್ಜೆ ಅವಲೇ ಅದನ್ನ ಲಾಸ್ಟ್ ಮೊಗಲು ಇಂಜಿನ ಮಂಡರಿ ಹೆಜ್ಜೆ ನಡೀತೆ ಕ್ಯಾರೆಕ್ಟ್ರು ಕ್ಯಾನ್ಸಲ್ ಆತಂದು ಬಂದು ಅಪ್ಸೆಟ್ ಆದ್ಬೋದು ವಿದೌಟ್ ಟ್ರೈನ್ ಟಿಕೆಟ್ ದುಡ್ಡು ಕೊಡ್ತದೆ ಬತ್ತದ ಇನ್ಸ್ಟಿಟ್ಯೂಟ್ ಬತ್ತೆ ಅವಾಗ ಎಂಕಲಿಗೆ ಈ ಇಂಪ್ರೈಸೇಷನ್ ಕ್ಲಾಸ್ ನಡ್ತಾ ಇತ್ತು ಅಬ್ಸರ್ವೇಷನ್ ಕ್ಲಾಸ್ ಡೈಲಾಗ್ ಇಜ್ಜಿ ಬಜಿ ಆ ಫೀಲಿಂಗ್ಸ್ ಅಂತ ತೋಜಾವಡು ಮತ್ತು ಕುದಾಯಿತ ಬತ್ತದ ಆ್ಯಕ್ಟ್ ಮಲ್ಪ್ಲೆ ಈ ಸಬ್ಜೆಕ್ಟ್ ಶಿವಾಜಿಗೆ ಪಂಡೆ ಆ್ಯಂಡ್ ಗ್ರಿಸರ್ ನಿಜ ದಾಲಾಜಿ ಕಣ್ಣು ನೀರು ಬರೋದೇ ಉಂಟು ಹೆಂಗಲ್ಲ ಮತ್ತು ಶಾಕು ಅರ್ಕಂಡ್ರಿ ಗುಬ್ಬಿ ವೀರಣ್ಣವ್ರ ಮಗೆ ಕಂಡು ಎಂಚ ನೀರು ಬರ್ತಂಡು ಬಂದು ಅನ್ಕೊಂಡಿರಿ ಅವಾಗ ಇನ್ಸ್ಟೆಂಟ್ ಪಂಡೆ ಇಂಚೆ ಲೈಫ್ ಇಂಚಾಂಡು ಅವೇನು ಎಂತ ಬತ್ತೆ ಚಾನ್ಸ್ಗೋಸ್ಕರ ಮೂಲ ಕಷ್ಟ ಉಂಡು ಹೆಂಗೆ ಜೀವನ ಬಂದು ಪೋಯ ಇಂಚಾಂಡೆ ಲೈಫ್ ಫೇಟ್ ಅಂತ ಮಾಡ್ತಾನೆ ಇರ್ಬೇಕಾಯ ಕಿಂಜಿ ರೋಲು ಯಾವ ಪುಟ್ಟಣ್ಣ ಕಣಗಲ್ನ ಮುಂಜೆ ಒಂದಿಟ್ಟು ಆರತಿ ಹುಟ್ಟು ಒಂದು ಚಾನ್ಸ್ ಸಿಗಂಡು ಒಂದಾಂಡು ಬಕ್ಕ ಹೆಂಕಲ್ಲ ಮತ್ತು ಈ ಫೈನಲ್ ಒಂದಿಟ್ಟು ಒಂಜಿ ಡ್ರಾಮಾ ಮಲ್ಪಡ ಹೆಂಕಲ್ಲ ಕನ್ನಡಡೆ ಒಂಜಿ ಡ್ರಾಮಾ ಮತ್ತು ಮಲ್ತಂದು ಅವಾಗ ಇನ್ಸ್ಟಿಟ್ಯೂಟ್ ಫಿಲ್ಮ್ ಚೇಂಬರ್ದು ಭಾರಿ ಜೋರಾದ ಮಲ್ತೀರ ಅವಾಗ ಶಿವಾಜಿಗೆ ಬಾಲಚಂದರ್ ಪುಟ್ಟಣ್ಣ ಕಣಗಾಲ ಮೊಗಲು ಮಾತ ಬತ್ತೇರು ಮೊಗಲು ಮಾತ ಬತ್ತದ ಇಮ್ಮಾಗ ಮನ್ ತುಯ್ಯರು ತೂದು ಇಂಚಿನ ಐಡಿಯಾ ಬತ್ತನ ಕೊಚ್ಚಿ ತೂದು ಪೋಯರು ಹೆಂಗೆ ಇಮಿಡಿಯೇಟ್ಲಿ ವಿಷ್ಣುವರ್ಧನ್ ಫ್ರೆಂಡ್ ಅವಳು ಯಾರು ಅಲೆಗಳನ್ನೊಂದು ಸಿನಿಮಾ ಮಲ್ತಾ ಇದ್ದೀರ ಆರ್ ಫ್ರೆಂಡ್ ಆದ ಕೋರ್ಸ್ ಮಾತ್ರ ಕಂಪ್ಲೀಟ್ ಬತ್ತಂಡು ರಾಜನ್ ಸಿಂಗ್ ಬಾಬು ಪಿಕ್ಚರ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಮಲ್ಪ ಅವ್ರು ಏನೋ ಕ್ಲಾಪ್ ಮಲ್ತಿದ್ದು ಸ್ಟಾರ್ಟ್ ಮಲ್ತೆ ಅವಾಗ ವಿಷ್ಣುವರ್ಧನ್ ಅಲ್ಲಿಗೆ ಮೂಲು ಇಲ್ಲಿ ತಿಜಾರ ಆರು ಬ್ರದರ್ ಎಲ್ಲ ಫಾರಿನ್ ಇತ್ತಾರೆ ಭಾರತೀಯ ಮಗ ಅವಳು ಮೆಡ್ರಾಸ್ ಇಲ್ಲಿತ್ತಂಡು ಬೊಕ್ಕ ಮದ್ಮೆ ಮಾತಾಂಡೆ ಬಟ್ ಮೂಲು ವುಡ್ಲ್ಯಾಂಡ್ಸ್ ಮೂಲು ಶಿಫ್ಟ್ ಮಲ್ತದ್ದು ಮೂಲು ಬ್ಯಾಂಗ್ಳೂರು ವುಡ್ಲ್ಯಾಂಡ್ಸ್ ಶಿಫ್ಟ್ ಮಲ್ತೊಂಡೆ ಅಂತ ಅಲ್ತದ್ದು ಇನ್ಫ್ಲುಯೆನ್ಸ್ ಮಲ್ತದ್ದು ಮೂಲು ಶಿಫ್ಟ್ ಮಲ್ತೊಂಡೆ ಅವಾಗ ವಿಷ್ಣುವರ್ಧನ್ಗೆ ಪಾಪ ಅವಳು ವುಡ್ಲ್ಯಾಂಡ್ಸ್ಡೇ ರೂಮ್ ಹುಡಿತಾರೆ ಎಂಕಲು ಯಾನೇ ಒಂದು ಮಲ್ತು ಕುರಿಯೆ ಪ್ರೊಡ್ಯೂಸರ್ ಕೊನಲ್ಲ ಲೇಟಾಗಿ ಕೊನೆ ಏನೋ ಓನರ್ ಮಾತಾಡ್ಕೊಂಡು ಮಲ್ತಾ ಇತ್ತೆ ಬಕ್ಕ ಅಂಬರೀಷ್ ಬರ್ತಾರೆ ಅಲ್ಲಿಗೆ ನೆಕ್ಸ್ಟ್ ನಾಗರಹೊಳೆ ಭಾರತೀಯಮ್ಮ ಪಂಡೇರಿ ಇಂಚ ನಾಗರಹೊಳೆ ವರ್ಕ್ ಮಲ್ಪಡೋರು ಅಂತ ಪಂಡೇರಿ ಸರಿ ಈಗ ನಾಗರಹೊಳೆ 14 ಜನ ಪ್ರೊಡ್ಯೂಸರ್ಸು ಆ ಪಿಕ್ಚರ್ ಕಂಪ್ಲೀಟ್ ಒಂದು 2 ವರ್ಷ ಶೂಟ್ ಆತಂತ ನಾವು ಆಂಡ್ ಉದಯ್ ಶಂಕರ್ ಬ್ರದರ್
ದತ್ತು ಪಂಡಿತರು ಆರು ಕೆರಳಿ ಸಿಂಹ ಅಂತ ಒಂದು ಸಿನಿಮಾ ರಾಜ್ಕುಮಾರ್ನ ಮಾಡ್ತಾರೆ. ಆ ರಾಜ್ಕುಮಾರ್ ಇನ್ನೊಟ್ಟು ಬರೇ ಕಾರಣ ಅವೇ ಅಪಗನೆ ರಾಜ್ಕುಮಾರ್ ದುಮ್ಮೂರು ಇಂಕ್ಲು ಅವಳು ರಾಷ್ಟ್ರ ಅಮೇರಿಕನ್ ಒಂದು ಕಾನ್ಸ್ಲೇಟೆಡ್ ಒಂದು ಇಂಗ್ಲೀಷ್ ಫಿಲ್ಮ್ ತೋರಿಗೆ ಮನಗ ಅವ್ರ ದೊರೆ ಬಗನ ಅವ್ಳು ಮಾತ್ರ ಬತ್ತಿತ್ತು ರಾಜ್ ಅಪಗನೆ ಇಂಕ್ಲು ಫಸ್ಟ್ ಟೈಮ್ ತೋಯಿನಿ ರಾಜ್ಕುಮಾರ್ನಿ ಒಂಜಿ ಪಂಚೆ ಪಾಡಂತ ವೈಟ್ ಶರ್ಟ್ ಸಿಂಪಲ್ ಅದು ಬತ್ತಿತ್ತು ಬರೀ ಖುಷಿ ಅಂಕ್ಲಿಗೆ ಪಗ ಇಮಿಡಿಯೇಟ್ಲಿ ಅವ್ರು ಬನ್ನಿ ನೀವು ಡ್ರೈವಿಂಗ್ ಉಳ್ಳಾಡ್ಸ್ಗೆ ಬಂದು ಬಂದು ಲೆತ್ತದ್ದು ಎಂಕಲಿಗೆ ತಿಂಡಿ ಮಾತ ಎಂಕಲಿ ಮಾತಗೆ ಎಪ್ಪಾಕೋದು ಒಂದು ಮಲ್ತದ್ದು ರಾಜ್ಕುಮಾರ್ ತೊಗೊಂಡು 3-4 ಸಲ ಪೋದಿತ್ತು ಟ್ರಾನ್ಸ್ಫರ್ ಆಗಲಿ ಇಲ್ಲ ಚಾನ್ಸಸ್ ಇತ್ತಿದ್ದೆ ಪಗ ಎಂಕ್ಲು ಇನ್ಕ್ಲೂಡ್ ನಿಂಪಂಗ ಅವಾಗ ಮಾತ್ರ ಪಾತೇರಿಯರು ಬಟ್ ಅವಳು ಕೆರಳ ಸಂಬಡು ಮೂಲು ಮೈಸೂರು ಶೂಟಿಂಗ್ ಸೆಟ್ ಮಾಡಿದ್ದು ಸ್ಟಾರ್ಟ್ ಆಂಡ ಅವಾಗ ದತ್ತದ ಅನ್ಮಲ್ತಾರೆ ರಘು ಈ ಡೈಲಾಗ್ ನೀವು ನಿಮ್ಮ ಇನ್ಸ್ಟಿಟ್ಯೂಟಲ್ಲಿ ಹೇಳ್ಕೊಟ್ಟಂಗೆ ಇರೇ ಇಂಚ ಪಾಂಡೆ ಓದಲೇ ಇರಿ ಇರ್ನ ಫೀಲಿಂಗ್ಸ್ ಎಂಜಿನ ಕಲ್ತಾರೆ ನಿಗಲಿಕೊಂಡು ಏನವೇ ಆ ಡೈಲಾಗ್ಸ್ ಅನಿ ಅವೇ ಒಂದು 3 ಕ್ಯಾರೆಕ್ಟರ್ ಅವಾಗ ರಾಜ್ಕುಮಾರ್ ಅವ್ರು ದೂರೋಡು దాన్ని ಮೇಕಪ್ ಟಚ್ ಅಪ್ ಮಾಡ್ತಾ ಇರ್ತಾರೆ ಯಾರೋ ಹುಡುಗಿ ಭಾರಿ ಎಡ್ಡೆ ಡೈಲಾಗ್ ಮಾಡ್ಪೈತ ಅಂತ ಏನೋ ಲೆತ್ತೇನು ಲೆತ್ತದು ಇಂಥ ಇನ್ಸ್ಟಿಟ್ಯೂಟ್ ನೀನು ಏನು ಮಾಡಿ ಇರೇನು ತೂತೆ ಏನು ಅವಳು ಒಂದಿಟ್ಟು ಚೆನ್ನೈಡ್ಲೆ ಇರೇನು ತೂತೆ ಎಂಗ್ಳು ಜೋಕ್ಲು ಇನ್ಸ್ಟಿಟ್ಯೂಟ್ ಸ್ಟೂಡೆಂಟ್ಸ್ ಇಜ್ಜಿ ಬಾರಿ ನಿಗಲ ಇನ್ಸ್ಟಿಟ್ಯೂಟ್ ಅದೆಲ್ಲ ಕಮ್ಮಿ ಇಜ್ಜಿ ಬಂದು ರಾಜ್ಕುಮಾರ್ ಪಂಡಿರು ಆ ಫುಲ್ ಸರಿತಾ ಹೀರೋಯಿನ್ ಐತೆ ಆ ಸಿನಿಮಾ ರಿಲೀಸ್ ಆಂಡ ಎಡ್ಡೆ ಪಂಡು ಆ ಪಿಕ್ಚರ್ ಬಕ್ಕ ಹಿಂಗೆ ಫರ್ದರ್ ಡೈರೆಕ್ಟರ್ ದತ್ತು ರಾಜಮಲ್ದರಿ ಹಿಂಗೆ ಲಿಂಕ್ ಪೋಂಡು ನೆಕ್ಸ್ಟ್ ಅಗೇನ್ ಇಂಜಿನ್ ಮಾಡ್ಕೊಂಡು ಒಂದು ಮೆಡ್ರಾಸ್ಗೆ போய் ஒரு ದೊರೆ ಪಂಡು ஒரு ಡೈರೆಕ್ಟರ್ ಪರಿಚಯ ಆ್ಯಂಡ್ ಅವಳು ಪರಿಚಯ ಅದು ಅವು ಒಂಜಿ ಪಸ್ಸಿ ಪಂಡು ಒಂಜಿ ಪಿಕ್ಚರ್ ಮಾಡ್ತಿರಾರು ಐ ಕ್ಯಾನ್ ಅಸ್ಟೆಂಟ್ ಅದು ಬಲ್ತು ಮತ್ತೆ ಅವು ನ್ಯಾಷನಲ್ ಅವಾರ್ಡ್ ಬರ್ತಂಡು ಪಸ್ಸಿ ಒಂದು ನ್ಯಾಷನಲ್ ಅವಾರ್ಡ್ ಬರ್ತಂಡು ಆ ಪಿಕ್ಚರ್ಗೆ ಐಟ್ ಶೋಭಾ ಹೀರೋಯಿನ್ ಮಾಡ್ತೀನಿ ಅಲ್ತದ್ದು ಮರಿಯಾಮೈ ಡಾರ್ಲಿಂಗ್ ಕಮಲ್ ಹಾಸನ್ ದೊರೆ ಯಾರು ಮಲ್ತಿರು ಕನ್ನಡ ತಮಿಳು ಐಟ್ ಕಮಲ್ ಹಾಸನ್ ಇದ್ದೀರು ಐಕ್ಯಾನ ಕಮಲ್ ಹಾಸನ್ ಕೂಡ ಅವರಿಗೆ ಕನ್ನಡ ಬರೋ ಐತಿಜ್ಜಿ ಕನ್ನಡ ಮಾತ್ರ ಒಂದು ಟ್ರಾನ್ಸ್ಲೇಟ್ ಮಲ್ತದ ಅವರಿಗೆ ಒಂದು ಮಲ್ತಾ ಐತೆ ಆ ಪಿಕ್ಚರ್ ಅವು ವೀರೇಂದ್ರ ಸಿನ್ಹಾ ಪಂಡು ಪ್ರೊಡ್ಯೂಸರ್ ಅವು ಅಂಚ ಕೆಲಸ ನಡ್ತಾ ಇತ್ತಂಡೆ ನೆಕ್ಸ್ಟ್ ಶಂಕರ್ ನಾಗನ ಒಂದು ಪಿಕ್ಚರ್ ಮಲ್ತೆ ಡೈರೆಕ್ಟರ್ ವಿಜಯ್ ಹುಟ್ಟುಡು ತಾಯಿ ಕನಸು ಅದು ಬೇಕಾ ನಮ್ಮ KS ದಾಸ್ ಪಿಕ್ಚರ್ ಅಜಂತಾ ಮೂವೀಸ್ ಸಹೋದರ ಸವಾಲು ಆಗೈತೆ ಸಹೋದರ ಸವಾಲು ಅವ್ರು ತುಂಬ ಒಂದು ಇವು ಶಂಕರನಾಗನ ತಾಯಿ ಕನಸು ಅಬ್ಬಾನಾಡ್ ಪ್ರೊಡ್ಯೂಸರು ನೆಕ್ಸ್ಟ್ ಸಹೋದರ ಸವಾಲು ಸ್ಟಾರ್ಟ್ ಆದಾಗ ಯಾನು ವಿಷ್ಣುವರ್ಧನ್ ಹುಟ್ಟುಡು ಇಲ್ಲೇ ಏನಪ್ಪಗ ಒಂಜಿ ಇಲ್ಲದ ಹುಡುಗಲಕ್ಕನ ಒಳ್ಳೆ ಅವಾಗ ಸಹೋದರ ಸವಾಲು ಮುಹೂರ್ತ ಕೆಮ್ಮನ್ ಮುಂಡಿಡು ಐಟ್ ರಜನಿಕಾಂತ್ ಸಿಲೆಕ್ಟ್ ಆಯ್ರು ಸಹೋದರ ಸವಾಲ್ಡು ಸಿಲೆಕ್ಟ್ ಅದು ಏನು ವಿಷ್ಣುವರ್ಧನ ಒಟ್ಟುಡೆ ಇತ್ತೆ ಐಕೆ ಒಂದಿನ ಎಂಜಿನ ಆರು ಮಲ್ಲ ಹೀರೋ ಆರು ಒಟ್ಟುಡೆಯಲ್ಲಿ ಏನೇ ಫ್ರೆಂಡ್ ಅದು ಬರ್ಪಿ ಏನೋ ರೂಮ್ ಬಲ್ಲ ಒಂದು ಲೆತ್ತೀರಿ ಲೆತ್ತದು ಏನು ವಿಷ್ಣುಡ ಪಣದ ನಡಿಗೆ ಪೋಯ ಅವ್ಳು ಪೋದು ఆయన ఒట్టుడితే మనదాన్ని విష్ణు కొంచెం ఉందాడు ఎంచిన ఎవడే పోతుంది ఎంచమన్నారు అప్పుడు రజనీకాంత్ అత్తప్పగ మళ్ళీ ಶಿವಾಜಿರಾವ್. ನಮಸ್ಕಾರ ನವೀನ್ ಪಡೀಲ್ ನಿಕ್ಲೇರ್ದ ತಿನ್ನ ಕುಸಲ್ದಾರಸೆ ಒಂಜಿ ಚಾನಲ್ ದಯ ಪನ್ನಾಗ ಕುಡ್ಲಲಕ್ಕುಲು ಪಂಡಿಗೆ ಕುಡ್ಲಡಿತಿನಕ್ಲೆ ಕುಡ್ಲಲಕ್ಕುಲು ಪಂಡ ಗೊತ್ತಾಪು ಪಿದಾಯ ಪೋಯಿ ಇವಾಗ ಕುಡ್ಲಲಕ್ಕುಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡದ ಒಂಜಿ ಪೊರುಳ್ದ ಚಾನಲ್ ಯೂಟ್ಯೂಬ್ ಮಾತ ಬೈದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಪನ್ನಾಗ ನೆಟ್ಟು ಬರ್ಪಿನ ಕುಳ್ಳಲಕ್ಕಲ್ನ ಭಾವನೆಲು ಕುಳ್ಳಲಕ್ಕಲು ಕಲಾವಿದರು ಕುಳ್ಳಲಕ್ಕಲ ಸಾಧನೆ ಬೊಕ್ಕ ಕುಳ್ಳಲಕ್ಕಲು ಮೂಲ ಇಂಜಿನ ಮಂದು ಮೂಲೆ ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುರಿದು ಬೆಂಗಳೂರು ಅವಾರ್ಡು ಅತ್ತನ ಪಿದಾಯ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ ಏನು ಒಂಜಿ ತೂದು ಒಂಜಿ ಗಂಟೆ ಉಂಡ ಗಂಟೆ ನಾಕೇರಂದ ಅಕಲ್ಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲಕ್ಕಲ್ಲ ಬೇತೆ ರೀತಿದ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನಂಚಿನ ಚಾನಲ್ ಎಂಗ್ಲ ಕೆಲವು ಪಾಡೊಂದು ರೇಟ್ ಎಂಗ್ಲ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಕಾರ್ಯಕ್ರಮ ಮಲ್ಪ ಬೇರೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಬೇರೆ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲಕ್ಕ ನಮಸ್ತೆ. ಮತ್ತೆ ಹುಟ್ಟಬೇಕು ಈ ಇಂಡಿಯಾದಲ್ಲಿ ಹುಟ್ಟಿ ಮಂಗಳೂರಿಂದ ಶುರು ಮಾಡಿ ನಾನು ಉಡುಪಿಗೆ ಬಂದು ಸೆಟ್ಲ್ ಆಗಿಬಿಡ್ಬೇಕು. ನಿಜವಾಗ್ಲೂ ದೇವರಾಣಿಗೆ ಆಸೆ ಉಡುಪಿಯಲ್ಲಿ ಸೆಟ್ಲ್ ಆಗಬೇಕು ಅಂತ. ಕೂಡ್ಲದಕ್ಕಲು ನಮಸ್ಕಾರ. Kudla is our city. Kudladakulu is our emotion.